ಉಪ್ಪುನಂಚಿನ ಸಮಯಡ್ ಆ ಕಾಡ್ ಒಂಜಿ ಸರ್ತಿ ಪನಂದೆ ಗೊತ್ತಿಜ್ಜಾಂದೆ ಒಂಜಿ ಮುಂಗುಲಿ ಎಂಟ್ರಿ ಆಂಡ್. ಮುಂಗುಲಿ ಬತ್ತ್ ಮುಂಗುಲಿ ಇಂಚನೆ ಬರೊಂದು ಉಪ್ಪುನಗ ಬರೊಂದು ಉಪ್ಪುನಗ ಉಚ್ಚು ಎದುರು ತಿಕ್ಕುಂಡು. ಉಚ್ಚು ಎದುರು ತಿಕ್ಕು ಉಚ್ಚು ಕೊರ ಬೆಚ್ಚನೆ ಎಂಡಕೇನಂದೆ ಇವಲ್ತು ಬತ್ತಿನ ಮುಂಗುಲಿ ಬಣ್ಣೆ ಯಾನು ಇಂಚನೆ ಆಹಾರ ನಾಡೊಂದು ಇಂಚೆ ಇಂಚೆ ಬತ್ ಪನ್ನಗ ಈ ಕಾಡುಗೆ ಬತ್ತನು. ಎನಡಗೆ ಏನಂದ ಆಹಾರ ನಾಡೊಂದು ಇದಾಯ ಬತ್ತನು ಉಳ್ಪಡ್ದು ಬತ್ತನು ನಿಕ್ಕು ಮೂಲು ಎಂಟ್ರಿ ಇಜ್ಜಿ ನಿನ್ನ ಇಡು ಉಳವರೆ ಪಂಡನು ಏರ್ ಪಂಡನು. ಮುಂಗುಲಿ ಬಣ್ಣೆ ಮಿದನ ಮರೆ ಬೆಚ್ಚ ಬದೇನೆ ಒಲ್ಲಿ ಮಾರೆ ಪಂಡ ಅಂಚ ಅಂದ್ ಮುಂಗುಲಿಗೆ ಆಸೆ ತಮಾಷೆ ಮಾಡ್ತಾನೆ ಮುಂಗುಲಿ. ತಮಾಷೆ ಮಣ್ಣ ಉಚ್ಚು ಬೆಚ್ಚಾನು ಉಚ್ಚು ದೆತ್ತು ಇಂಚ ತುಚ್ಚೆರ್ ಲಾಗಿನ್. ನಮಸ್ಕಾರ, ಎನ್ನ ಮಾತು ಅನ್ನ ಕಣಕ್ಲಿ. ಇನಿ ಒಂಜಿ ಬಾರಿ ಎಡ್ಡೆಂತನೊಂಜಿ ಕತೆ, ಮೋಟಿವೇಶನಲ್ ಸ್ಟೋರಿ ಪನೊಲಿ. ಅಂಚಿತ್ತಿನೊಂಜಿ ಕತೆನ್ ಯಾನ್ ನಿಕ್ಲೆನ ಎದುರು ಪನ್ಪೆ. ನಿಕ್ಲು ಎಂಚಿನ ಅಜ್ಜಿ ಕತೆ ಪಂದ್ ನೋಡ್ಚಿ ಪಂಡ ಈ ಕತೆನ್ ನಿಕ್ಲೆ ಕೇಂಡ ನಿಕ್ಲೆನ ಮನಸ್ ವರ ಅಂಚಿ ವರ ಅಂಚಿ ವರ ಅಂಚಿ ವರ ಅಂಚಿ ಅಂಚ ಆಪುಂಡು. ಅಂಚ ಎಂಕ್ಲೊಂಜಿ ಇಷ್ಟ ಆಂಡ್ ಈ ಕತೆ. ಅಂಚ ಎನ್ನಡ್ದ್ ನಿಕ್ಲೆನ ದುಡ್ಡು ಶೇರ್ ಮಲ್ಪುನಂಚಿನ ಪ್ರಯತ್ನ ಮಲ್ತಲ್. ಅಂಚನ ಆ ಕತೆ ಎಂಚಿನ ಪನ್ಪುನೆಡ್ದ್ ದುಂಬು ನಿಕ್ಲು ಎನ್ನ ಚಾನಲ್ನ್ ಸುರು ತೂಪುನಂಡ ತಪ್ಪಂದೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತ್ ಸಪೋರ್ಟ್ ಮಲ್ಪುಲೆ. ಅಂಚನೆ ವೀಡಿಯೋ ಲೈಕ್ ಮಲ್ಪುಲೆ. ನಿಕ್ಲೆನ ಮಾತ ಫ್ರೆಂಡ್ಸ್ನಕ್ಲೆಗ್ ವಾಟ್ಸಪ್ ಡ್ ಈ ವೀಡಿಯೋದ ಲಿಂಕ್ನ್ ಕಡಪುಡ್ಲೆ. ಅಂಚನೆ ಅಕೇರಿ ಮುಟ್ಟ ತೂದು ಎಂಚಾಂಡ್ ಎಡ್ಡತ್ತ್ಂಡ ಎಡ್ಡತ್ತ್ಜ ಪಂದ್ ಕಮೆಂಟ್ ಡ್ ಪನ್ಲೆ. ಅಂಚನೆ ಬಲೆ ವೀಡಿಯೋ ಸ್ಟಾರ್ಟ್ ಆಪುಂಡು. ಒಂಜಿ ಮಲ್ಲ ಕಾಡ್ ಇತ್ತ್ಂಡ್. ಆ ಕಾಡುಡು ಒಂಜಿ ಉಚ್ಚು ಇತ್ತ್ಂಡ್. ಭಯಾನಕ ಒಂಜಿ ವಿಷಕಾರಿ ಉಚ್ಚು. ಆನೆನ್, ಸಿಂಹನ್, ಪಿಲಿನ್, ಚಿಂಪಾಂಜಿನ್ ಮಾತೆನ್ಲ ಅವು ಕೆರ್ದ್ ಐತ ತೀವ್ರತೆನ್ ತೋಜಿಪಾವೊಂದಿತ್ತ್ಂಡ್. ಐತ ಆ ತೀವ್ರತೆಗ್ ಪೊರ್ತು ಮಾತೆರ್ಲ ಐನ್ ರಾಜ ಮಲ್ತಿತ್ತೆರ್. ಸಿಂಹಲ ಮಣಿಪಂದೆ ಯಾನ್ ಬೊರ್ಚಿ ಮಾರೆ ರಾಜೆ ಉಚ್ಚು ಉಪ್ಪುನಗ ಅವ್ವೆ ಉಪ್ಪಡ್ ಪಂದ್ ಮಣಿಪಂದೆ ಕುಲ್ಲುದಿತ್ತ್ಂಡ್. ಇಂಚಿತ್ತಿನ ಸಂದರ್ಭಡ್ ಉಚ್ಚುದ ಆಳ್ವಿಕೆ ನಡತೊಂತುಂಡು. ಮಾತೆರ್ನ ಕೆರೊಂದಿತ್ತ್ಂಡ್, ತುಚ್ಚೊಂದಿತ್ತ್ಂಡ್, ಗಾಯ ಮಲ್ತೊಂದಿತ್ತ್ಂಡ್. ಇಂಚನೆ ಉಪ್ಪುನಂಚಿನ ಸಮಯಡ್ ಆ ಕಾಡ್ಗ್ ಒಂಜಿ ಸರ್ತಿ ಪನಂದೆ ಗೊತ್ತಿಜ್ಜಾಂದೆ ಒಂಜಿ ಮುಂಗುಲಿ ಎಂಟ್ರಿ ಆಂಡ್. ಮುಂಗುಲಿ ಬತ್ತ್ ಮುಂಗುಲಿ ಇಂಚನೆ ಬರೊಂದು ಉಪ್ಪುನಗ ಬರೊಂದು ಉಪ್ಪುನಗ ಉಚ್ಚು ಎದುರು ತಿಕ್ಕುಂಡು. ಉಚ್ಚು ಎದುರು ತಿಕ್ಕು ಉಚ್ಚು ಕೊರ ಬೆಚ್ಚನೆ ಎಂಡಕೇನಂದೆ ಇವಲ್ತು ಬತ್ತಿನ ಮುಂಗುಲಿ ಬಣ್ಣೆ ಯಾನು ಇಂಚನೆ ಆಹಾರ ನಾಡೊಂದು ಇಂಚೆ ಇಂಚೆ ಬತ್ ಪನ್ನಗ ಈ ಕಾಡ್ಗ್ ಬತ್ತನು. ಎನಡಗೆ ಏನಂದ ಆಹಾರ ನಾಡೊಂದು ಇದಾಯ ಬತ್ತನು ಉಳ್ಪಡ್ದು ಬತ್ತನು ನಿಕ್ಕ್ ಮೂಲು ಎಂಟ್ರಿ ಇಜ್ಜಿ ನಿನ್ನ ಇಡು ಉಳವರೆ ಪಂಡನು ಏರ್ ಪಂಡನು. ಮುಂಗುಲಿ ಬಣ್ಣೆ ಮಿದನ ಮರೆ ಬೆಚ್ಚ ಬದೇನೆ ಒಲ್ಲಿ ಮಾರೆ ಪಂಡ ಅಂಚ ಅಂದ್ ಮಲ್ತನು. ಮುಂಗುಲಿಗ್ ಆಸೆ ತಮಾಷೆ ಮಲ್ತನು ಮುಂಗುಲಿ. ತಮಾಷೆ ಮಲ್ಪುನ ಉಚ್ಚುಗು ಬೆಚ್ಚಾಂಡ್ ಉಚ್ಚು ದೆತ್ತು ಇಂಚ ತುಚ್ಚೆರೆ ಲಾಗಿಂಡ್. ಒಂಜೇ ಒಂಜಿ ತುಚ್ಚಾಟ ಮುಂಗುಲೇತ ಮಂಡೆಡ್ ಪತ್ತುದು ಞಕ್ ಕಟ್ಟದು ಚಿರಿಂಟೆ ಕಟ್ಟದೈನ್ ತುಚ್ಚಿದ ಅಗ್ಗಿದ್ ಕೆರ್ದೆ ಬುಡ್ಂಡು. ಬಾಕಿದ ಸುತ್ತಲ ತೂವೊಂದುಂಡು ಮಾತ ಚಿಂಪಾಂಜಿ ಖಡ್ಗ ಮುರ್ಗ ಪಿಲಿ ಸಿಂಹ ಮಾತ ತೂವೊಂದುಂಡು. ಎಂಚಿನ ಮಾರ್ರೆ ಏ ಮುಂಗುಲಿ ಉಚ್ಚುನ್ ಕೆರ್ನಿಯ ಪಂಡ ಆ ಕಾಡ್ಡ್ ಮುಂಗುಲಿ ಇಜ್ಜಾಂಡ್. ಮುಂಗುಲಿ ಉಚ್ಚುದ ಮಂಡೆಡ್ ಪತ್ತುದು ಪಿಂಟದ ಐನ್ ಕೆರ್ದ್ ಚಟ್ಟೆ ಕಟ್ಟದ್ ತಿನೆರೆ ಉಂತುಂಡು. ಮಾತೆಲ್ಲ ಕೇಂಡೆ ಇಂಚಿನವರು ಇಂಚ ನಿಕ್ಲೆಗ್ ಎಂಚ ಒರಿಯೆ ಇಂಚ ಧೈರ್ಯ ಬತ್ತುಂಡು. ಉಚ್ಚು ಸುಮಾರು ದಿನಡ್ದಿಂಚಿ ವರ್ಷ ಕಟ್ಲೆಡ್ದಿಂಚಿ ಎಂಕ್ಲೆನ್ ಮೂಲು ಆಳ್ವಿಕೆ ಮಂತೊಂದುಂಡು. ಎಂಕ್ಲೆ ಎಂಕ್ಲೆನ ಜೋಕುಲೆನ್ ಎಂಕ್ಲೆನ್ ಮಾತ ತುಚ್ಚಿದ್ ತಿಂದೊಂದುಂಡು ಕೆರೊಂದುಂಡು. ದಾಲ ಮಲ್ಪೆರೆ ಇತ್ತ್ಂಡ ಎಂಕ್ಲೆಗ್ ಆಯಿಜಿ ಈ ಎಂಚ ಕೆರ್ನ ಅಂಚನಗ ಮುಂಗುಲಿ ಪಂಡುಂಡು ಎನ್ನ ಆಹಾರನೇ ಅವ್ವೆ ಉಚ್ಚು ಎನ್ನ ಆಹಾರ ಯಾನ್ ಮೊಲ್ಲ ಟ್ರಿಕ್ಸ್ ಡ್ ದಾಲ ಕೆರ್ನತ್. ಉಚ್ಚುದ ಏತ್ ವಿಷ ಇತ್ತ್ಂಡಲ ಏತ್ ಮಲ್ಲ ವಿಷ ಇತ್ತ ಉಚ್ಚುದಲ ಎಂಕ್ ಐನ್ ಕೆರ್ರೆ ಆಪುಂಡು ಪಂಡ ಯಾನ್ ಎಂಕ್ ತಿನೆರೆ ಆಪುಂಡು ಐನ್. ಐತ ಪಿಟ್ಟ ಎಂಕ್ ಗೊತ್ತುಂಡು. ಅಂಚಾಂಡ ಎಂಕ್ಲೆಗ್ ತುಚ್ಚೆರೆ ಉಚ್ಚುಗುಲೆಗ್ ಆಪುಜಿ. ಯಾನ್ ಒಲ್ತ ಆಹಾರ ನಾಡೊಂದು ಬತ್ತೆ ಇಡೆ ಬನ್ನ ಮೂಲೊಂಜಿ ಆಹಾರ ತಿಕ್ಕುಂಡು ಎಂಕ್ ಅಂಚಾಂಡ ಐನ್ ಕೆರಿಯೆ. ಅಲ್ಪದ ಪ್ರಾಣಿ ಮಾತ ಸೇರ್ದ್ ಆ ಮುಂಗುಲಿಗ್ ಧನ್ಯವಾದ ಪಂಡರ್. ಪಂಡ ಈತ್ ವರ್ಷದ ನರಕಡ್ದ್ ಎಂಕ್ಲೆನ್ ಬುಡುಗಡೆ ಮಲ್ತ ತಾನ್ ಪಂದ್. ಅಂಚನೆ ಒಂಜಿ ಅಲ್ಪ ಮಂಗೆ ಇತ್ತ್ಂಡ್ ಪರಾತ್ ಮಂಗೆ. ಆ ಪರಬೆ ಮಂಗೆ ಪಂಡುಂಡು ಅಣ್ಣನಕ್ಲೆ ತೂಲೆ ನಮ ಈತ್ ದರ್ಪಡ್ ನಡಪುನಂಚಿತ್ತಿನ ಒಂಜಿ ಆಳ್ವಿಕೆ ಆದುಪ್ಪು ಎಂಚಿನ ಆದುಪ್ಪು ದರ್ಪಡ್ ನಡಪುನಂಚಿತ್ತಿನ ನನೊರನ್ ಒಂಜಿ ಬೇನೆ ಮಲ್ತ್ ನಡಪುನಂಚಿತ್ತಿನ ಆಳ್ವಿಕೆ ಮಲ್ಪುನಂಚಿತ್ತಿನ ಒಂಜಿ ಸಂದರ್ಭ ನಮಡ್ ಒಂತೆ ದಿನ ಏರಾನೊರಿ ಎಡ್ಡೆ ಜನ ಬತ್ತುದು ಐನ ಅಂಚಿತ್ತಿನ ದರ್ಪನ್ ಉಂತವನಂಚಿನ ಪ್ರಯತ್ನ ಮಲ್ಪಿ. ಆ ಉಂತವನಂಚಿನ ಪ್ರಯತ್ನ ಈ ಸರ್ತಿ ಈ ಮುಂಗುಲಿ ಉಚ್ಚುಡ್ದು ನಮಕ್ ಬುಡುಗಡೆ ಕೊರ್ಂಡು. ಅಂಚನೆ ತೂಲೆ ಈ ಒಂಜಿ ಸ್ಟೋರಿ ಎಂಕ್ ಮಸ್ತ್ ಇಷ್ಟ ಆಂಡ್. ದಾದ ಪಂಡ ಈ ಉಚ್ಚು ನಮನೆ ಆದುಪ್ಪೆರೆ ಸಾಧ್ಯತೆ ಉಂಡು. ದಾಯೆ ಪಂಡ ಒಂಜಿ ಒಂಜೆತ್ ಒಂಜಿ ರೀತಿ ನಮಕ್ ದರ್ಪ ಅಹಂಕಾರ ನಂಜಿ ಮಚ್ಚರ ಪಂಡ ಎಂಕ್ ಮಾತ ಗೊತ್ತುಂಡು. ಅಹಂಕಾರ ಪನ್ಪೆರತ ಎಂಕ್ ಮಾತ ಗೊತ್ತುಂಡು. ಯಾನ್ ಮಲ್ಲ ಜ್ಞಾನಿ, ಯಾನ್ ಎಡ್ಡೆ ಕಲ್ತಿನಾಯೆ, ಯಾನ್ ಮಲ್ಲ ಡಾಕ್ಟ್ರ್, ಯಾನ್ ಒರಿಯೆ ಡಾಕ್ಟ್ರ್ ಉಪ್ಪುನು ಅತ್ ಎಂಕ್ ಎನ್ನಡ ಎಚ್ಚ ಕಾಸ್ ಉಪ್ಪುನು ಬೇತೆ ಏರ್ಡಲ ಇಜ್ಜಿ ಪನ್ಪುನಂಚಿತ್ತಿನ ಕೆಲವೊಂಜಿ ನೆಗೆಟಿವ್ ಮಂಡೆ ನಮಡಲ ಉಪ್ಪುಂಡು. ಅಹಂಕಾರ ಪನ್ಪುನಂಚಿತ್ತಿನ ಒಂಜಿ ಬೀಜ ನಮಡ ಉಪ್ಪುಂಡು. ಅಂಚಿನ ಸಂದರ್ಭಡ್ ನಮಲ ಇಂಚನೆ ಮಲ್ಪೊಡು. ಅಂಚನೆ ಏರೋ ಒರಿ ಸಾಮಾನ್ಯ ಮನುಷ್ಯೆ ಸರಳ ಮನುಷ್ಯೆ ಸರಳ ಜೀವಿ ಬತ್ತುದು ನಮನ್ ಉಂತವುನಂಚಿನ ಪ್ರಯತ್ನ ಮನ್ಪುಂಡು. ತೂಲೆ ಈ ಪ್ರಾಯದ ಮಂಗಿ ಪಂಡ ಒಂಜಿ ಪಾತೆರ ನಿಜ. ದಾಪಂಡ ಒಂಜೆತ್ತೊಂಜಿ ರೀತಿ ಈ ಉಚ್ಚುದಲಕನೆ ನಮಲಾದುಪ್ಪು ಎಂಕೆ ಮಾತ ಗೊತ್ತುಪ್ಪು ಯಾನ್ ಎಡ್ಡೆ ಕಲ್ತದನ್ ಎಂಡೆಚ್ಚ ಕಾಸುಪ್ಪು ಯಾನೆ ಡಾಕ್ಟ್ರು ಎಂಕೆ ಮಾತ ಗೊತ್ತುಪ್ಪು ಯಾನ್ ಎಡ್ಡೆ ಜ್ಞಾನಿ ಬೇತೆ ಏರೆಗ್ಲ ಜ್ಞಾನ ಇಜ್ಜಿ ಅಕ್ಲೆ ಮಾತ ಸಾಮಾನ್ಯರು ಪಣ್ಣೊಂಚಿತನೊಂಜಿ ಥಿಂಕಿಂಗ್ ನಮಡ ಅಂಚಿತ್ರ ಸಂದರ್ಭ ಅಮಂಗೆ ಬಂದ್ಲಕಣೆ ಏರಾವರಿ ಸರಳ ಜೀವಿ ಬತ್ತದು ಸಾಮಾನ್ಯ ಮನುಷ್ಯ ಬತ್ತದು ನಮ್ಮನ್ನು ಸೋಪವನಂಚಿನ ಸಂದರ್ಭ ಅಂಚನಗ ನಮ್ಮ ಮಾತಾಡಲ ನಡುಟ್ಲ ಒಂಜಿ ನಾಚಿಕೆಟ್ಟನಂಚಿನ ಸಂದರ್ಭ. ಐಕೋಸ್ಕರ ನಮ್ಮ ಈ ಕತೆತ್ತದಕನೆ ಮೊಳ್ಳಾದಿಗೆ ತೋಜಿಪಾಯನಂಡ ಜ್ಞಾನ ಎಂಕೆ ಮಾತ ಗೊತ್ತು ಪಂಚಿತನ ಅಹಂಕಾರ ಮೆರೇನಡ ಆ ಅಹಂಕಾರದ ದಿನ ಒಂತೆ ಸಮಯ ತುಲೆ ಈ ಪ್ರಕೃತಿ ಮಾತೆರೆಗಳ ಕಲ್ಪ ಉಂಟು ಪಾಠ ನಮಕ್ ಮಾತ್ರ ಪ್ರಕೃತಿದ ಕೇಂದ್ರ ಕಲ್ಪನಂಚಿತನ ಕಲ್ಪಟಿಗೆ ಶಾಶ್ವತ ಮಲ್ಪೆರೆ ಶಾಶ್ವತಲ ಜ್ಞಾನಲ ಪಂಡ ಮಾತೆರೆಗಳ ಕಲ್ಪನೆ ಜ್ಞಾನ ಅದುಪ್ಪು ವಿದ್ಯೆ ಅದುಪ್ಪು ಕಾಸಾದುಪ್ಪು ಇಂಚಿನ ಒರಿಯಡೆ ಹೆಚ್ಚಾವಡು ನಾವು ಪ್ರಕೃತಿದ ಮುಖ್ಯವಾದ ಕೈ ಉಂಡಾಯ್ತು ಪ್ರಕೃತಿ ಹಿಡ್ದಾಕ್ಲಿ ಒಡೆಯೊಂದು ಅಂಚ ಹಿಡ್ದ ಅದು ನಮ್ಮ ಮಾತ್ರ ಎಂಕ್ ಮಾತ್ರ ಗೊತ್ತುಪ್ಪುನತ್ತು ಯಾನು ಮಾತ್ರ ಡಾಕ್ಟರ್ ಯಾನಿತೆ ಪತ್ತನ ಪಾಸ ಯಾನು ಮಾತ್ರ ಪತ್ತನ ಪಾಸ ಉಂಡ ಆಪುಂಡು ನಾನು ಒರಿಯರ ಪಿ ಯು ಸಿ ಪಾಸ್ ಆದುಪ್ಪೆ ಬೊಕೊರಿಯರ ಸೆಕೆಂಡ್ ಪಿ ಯು ಸಿ ಬೊಕೊರಿಯರ ಡಿಗ್ರಿ ಪಾಸ್ ಆದುಪ್ಪೆ ಅಂಚನೆ ನಮ್ಮ ಕಾಲೊಂಜಿ ಶಾಮ್ ಶೂನ್ಯ ಪನ್ಪೆರ್ ಅಂಚ ಪಂಡ ನಮ್ಮ ಸರಳ ಜೀವಿ ಯಾಪ ಆಪನ ಸರಳತೆ ನಮ್ಮ ಯಾಪ ಬದುಕೋಣ ಅವಳು ಮಾತ್ರ ನಮಕ್ ಒಂಜಿ ವ್ಯಾಲ್ಯೂ ಉಪ್ಪು ಮಾತೆ ನಮ್ಮ ಎಂಕೆ ಎಡ್ಡೆ ಬುದ್ಧಿಂಡು ಜ್ಞಾನ ಉಂಡು ಅಂದ್ ಐನ್ ನನೊರೆಗ್ ಪಟ್ಟೊಂದು ಮಾತೆರೆಗ್ ಶೇರ್ ಮಂತೊಂದು ಪೋಂದು ಇತ್ತಿನಾಂಡ ಮಾತ್ರ ಅವಳು ನಮಕ್ ಒಂಜಿ ವ್ಯಾಲ್ಯೂ ತಿಕ್ಕುಂಡು. ಇಜ್ಜಿಂದಂಡ ಯಾನೆ ಎಂಕೆ ಗೊತ್ತು ಪಂಡುದು ಅಹಂಕಾರಡ್ ನಮ್ಮ ಜೀವನ ಜೀವಿಸಂದಂಡ ಸಾಮಾನ್ಯ ಮನುಷ್ಯ ಬತ್ತು ನಮ್ಮನೆಲಂಜಿ ಸುಲಭ ಸೋಪನಂಚಿನ ಸಂದರ್ಭ.